ಹಲೋ ನಮಸ್ಕಾರ ಮಾತಾಡಿದ್ದು ಸಬ್ಸ್ಕ್ರೈಬ್ ಅಲ್ಪ ವೀಡಿಯೋ ತೊಗೊಂಡು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಚಿರಾಪತ್ತ ದೂರ ಹೋಗ್ಬೋದು ಎನ್ನೊಂದು ಪಾರು ಚಿರ ಮಂಡ ನಮ್ಮ ಕಂಡ ದತ್ತೊಂದು ಅಂಚ ಕಂಡ ದಪ್ಪನಡೆ ಪೋಂದುಲ್ಲೆ ತೂವಲಿ ಕಂಡ ದಪ್ಪನ ದೂರ ತೋಜೊಂದು ಒಂದು ಪಂಡ ದಪ್ಪನಕುಲು ಅಲ್ಪನೆ ತಿಂಡಿ ಮಾತ ತಿನ್ಪುನು ಅಂಚ ಪಂಡ ಎಂಚ ದಪ್ಪನಕುಲು ತಿನ್ಪೇರುಂದತ್ತೆ ಎಂಚ ದಪ್ಪೇರಂದು ಮಾತ ತೋಪಾರಂದು ವೀಡಿಯೋ ಮಲ್ದಿನಿ ಜಾಸ್ತಿ ಬೊಬ್ಬೆ ಬಾರದು ಮಾತಾಡ್ರೆ ಅಪ್ಪಾಜಿ ದೇವನ ಎಂಕೊಲ್ಲ ಮೆಂಟಲ್ ಎನ್ನೇರು ಐಕೋಸ್ಕರ ಪಂಡ ಕಂಡ ಸೈಡ್ ಒಂಜಿ ತಿನ್ಪುನ ಒಂಜಿ ಮಜಾನೇ ಬೇತೆ. ಟುಟು ಟುಟು ತೋಡು ಕಂಡ ಅಲ್ತು ಬೊಕ್ಕ ಫೇಮಸ್ ನಮ್ಮ ಒಂದು ಕಮಲದಪ್ಪನ ಗ್ಯಾಪಲ್ ಒಂದೇ ಹೆಚ್ಚದು ಇಡ್ಲಿಲ ಸಾಂಬಾರ್ಲ ಬದನೆದ ಅಂಚ ಒಂಜಿ ಬಾರಿ ಫೇಮಸ್. ಇಡಲಿ ಇಡಲಿ ಲೇದಡ್ಡ ಚಾ ಚಾ ಏ ಬಲೆ. ಆಕ್ಚುಲಿ ಒಂದು ಮಿಷನ್ ದಪ್ಪನ ಹಿಡ್ದಲ್ಲ ಎರುಟು ದಪ್ಪನ ಬೊಕ್ಕ ಒಂಚೂರು ಗಮ್ಮತ್ ಉಪ್ಪುಂಡು ದಾಯೆಪಂಡ ಕಿಂಜಪ್ಪನ ಎಂಕುಲು ಮಾತ ಪಲಾಯಿಡ್ ಕುಲ್ಲರೆಂದೆ ರಜೆ ಮಲ್ತೊಂದಿತ್ತ ಅದ ಮೇರ್ ದತ್ತೊಂದಿತ್ತೆರ್ ಉಂತೊಂದೆರ್ ಸುಧಾಮನ್ ದಾರ್ ದತ್ತೊಂದಿತ್ತೆರ್ ಅದಾಗ ಪಲಾಯಿಡ್ ಕುಲ್ಲರೆಂದೆ ರಜೆ ಮಲ್ತೊಂದಿತ್ತ ಉಂದೆಟ್ ಗಮತ್ದಲ ಇಜ್ಜಿ ಪಂಡ ಮಿಷನ್ ದಪ್ಪುನೆಟ್ ಆಂಡಲ ಒಂಜಿ ದಾದನ ಒಂಜಿ ಜಾಲಿ ಅವು ಪಂಡ ಮೂಲು ನೇಚರ್ದ ನಡುಟು ಉಂದು ತಿನ್ಪುನ ಮಾತ ಉಪ್ಪುನ ಮಜಾ. ಇಲ್ಲಿ ಎತ್ತೆ 5 ಸ್ಟಾರ್ ಹೋಟೆಲ್ ಗೊತ್ತಿಲ್ಲ ಐಟ್ ಇಜ್ಜಿ. ಒಂದು ನಮ್ಮ ನಾನಿಬಾಯಿನ ಕಂಡ ನಿಕುಲು ಎದುರುಡು ತೂವೊಂದುಪ್ಪುನ ನಾನಿಬಾಯಿನ ಕುಡೊಂಜಿ ಕಂಡ ಉಂಡು ಆ ಸೈಡ್ ಒಂದರ್ನನೆ ನಾನಿಬಾಯಿನನೆ ಮಾಮ ರಾಣಿ ಮೀನ್ದುಡ್ನ ಕೆರೆ. ಅವು ದತ್ತಿನ ಕಂಡು ನನ್ನ ಬಿತ್ತಾರೆ ಉಂಡು ಅವು ಬಿತ್ತಾರೆ ಅಂತ ಟೈಮ್ ಬೋಡು ಪಂಡ ಬೈಲ್ ಕಂಡು ಬೊಟ್ಟು ಕಂಡ ಕೆಸರು ಉಪ್ಪುನಗನೆ ಬಿತ್ತೋಡು ಪಂಡ ಕಲಂಕ ಉಪ್ಪುನಗನೆ ಆಂಡ ಬೈಲ್ ಕಂಡ ಜಾಸ್ತಿ ಬಿತ್ತುಜೆರ್ ಹೆಚ್ಚಿನಕುಲು ನಡಪೇರು ದಾಯೆ ಪಂಡ ರೀಸನ್ ಏನ ಪನ್ನಗ ಬೈಲ್ ಕಂಡೋಡು ಬಿತ್ತಿನ ಬಿತ್ತು ಒರಿಯುಜಿ ಮೂಲು ನೀರು ಜಾಸ್ತಿ ಇಪ್ಪು ಪಂಡ ನೀರ್ದ ಫ್ಲೋ ಜಾಸ್ತಿ ಇಪ್ಪು ಒಂಜಿ ಬೊಕ್ಕ ನರ್ತೆ ಇಪ್ಪು ನರ್ತೆ ಪಂಡ ಏನಂದು ತೂದುಪ್ಪರು ಹೆಚ್ಚಿನಕುಲು ತುಳು ಲಾಗ್ ಮಾತ ಪಾಡೊಂದಿತ್ತೆರ್ ಅವೇ ನರ್ತೆ ಪಂಡ ಮೂಲನ್ ತೂವೊಲಿ ಪಗೆಲನ ಕಿನ್ನಿ ಉಂಡು. ಪಗೆಲನ ತೂ ಅಲ್ಲೆದ ತೂವೊಂದುಲ್ಲ ಎನ್ನ ಕೈತ ಬರಿಟ್ ಉಂಡು ದಾಲ ಮಲ್ಪುಜಿ ಉಂದು ಮಾತ ಬಜಿ ಪಾಪದ ಪ್ರಾಣಿ. ಬಿತ್ತುನೆತ್ತ ಪನಂತ ಬಿತ್ತುನೆ ಏನ ಪನ್ನಗ ಏನಕ್ಕೆ ಬೈಲ್ ಕಂಡೋಲೆಗ್ ಬಿತ್ತುನೆ ಎಡ್ಡೆತ್ತ ಪನ್ನಗ ಬೈಲ್ ಕಂಡೋಲೆ ನೀರು ಜಾಸ್ತಿ ಇಪ್ಪುಂಡು ನರ್ತೆ ಇಪ್ಪುಂಡು ಅಂಚಾದ್ ಕುರಿ ಉಂಡು ಬೊಕ್ಕ ಜೋರು ಬರ್ಸ ಬತ್ತಿನ ಬೊಲ್ಲ ಬೂರುಂಡು ಬೊಲ್ಲ ಬೂರ್ನಾಗ ಬಿತ್ತು ಮಾತ ಒಂಜೇ ಸೈಡ್ ಪೋತೊಂದುಂಡು ಐಕೋಸ್ಕರ ಬೈಲ್ ಕಂಡು ಬಿತ್ತುನ ಎಡ್ಡೆ ಅತ್ತು ಆಂಡ ದಾದ ಅಲ್ಪ ನಮಕ್ ಮೂಲು ಮ್ಯಾನ್ ಪವರ್ ಕಮ್ಮಿ ಉಂಡು ಅಂಚಾದ್ ನಮ್ಮ ಬಿತ್ತೋಡೆ ಆಪುಂಡು ನೇಜಿ ನಡೋಡಂಡ ಜನ ಬೋಡು ಜನಕ್ಲೆಗ್ ಒಡೆ ಪೋಪುಂಡು ನಡಪುನ ಮಿಷಿನ್ ಅವು ಮಾತ ಏತ್ ಪಂಡಲ ಆತೆ ಐಕ್ ಬಿತ್ತುಂಡ ರಗಾಲೆಜ್ಜಿಂದ್ ಬಿತ್ತು ಬುಡ್ಪುನ ಆತೆ ಅವೇ ರೀಸನ್. ಯಾ ಒಂದು ಮಾತ ದಾಯೆ ಪನೊಂದುಲ್ಲ ನಿಕುಲು ಎನ್ನೊಂದು ಉಪ್ಪಾರು ಒಂಜಿನೇ ರೀಸನ್ ಎಂಕ್ ಯೂಟ್ಯೂಬ್ಗೆ ವೀಡಿಯೋ ಬೋಡು ವೀಡಿಯೋ ಬೋಡು ನಮ್ಮ ಮ್ಯಾನೇಜರ್ ಪಂತೇರು ಕೋಡೆನೆ ಪಂಡೆ ನಮ್ಮ ಪ್ರವೀಣ್ ಪೂಜಾರಿ ನಂದಲಿಕೆ ಮೇರ್ ಪಂತೇರು ಈ ವೀಡಿಯೋ ಪಾಡೋಡಿ ದಾಯೆ ಪಂಡ ಯೂಟ್ಯೂಬ್ದ ಮ್ಯಾನೇಜರ್ ಪಣಿ ಬೊಕ್ಕ ಲೈನ್ ಉಂದು ನಾಯಿ ಎದುರು ಎದುರು ಬರ್ಪುಂಡು ಮಲ್ಪಡೆ ಐಕೋಸ್ಕರ ಒಂಜಿ ರೀಸನ್ ಆಂಡ ಮೇಯ್ನ್ ರೀಸನ್ ಏನ ಪನ್ನಗ ಯಾನ್ ಅಗ್ರಿಕಲ್ಚರ್ ಬೇಸ್ಡ್ ವೀಡಿಯೋ ಪಾಡ್ನು ದೇಪನ್ನಾಗ ತುಳುಟೇರ್ಲ ಇಂಚಿನ ವೀಡಿಯೋ ಪಾಡುಜೆರ್ I know ತುಳುಟೇರಂಡಲ್ ನಿಕುಲು ತೂತಾರ ಕಾಮಿಡಿದ ವೀಡಿಯೋ ಏತ್ಲ ರಾಶಿ ಪಾಡುವೆರ್ ಅಗ್ರಿಕಲ್ಚರ್ ಬೇಸ್ಡ್ ವೀಡಿಯೋ ಏರ್ಲ ಪಾಡ್ದಿಜ್ಜೆರ್ ಪಂದ್ ಯಾನೇನಿದ್ದೆ ಪಾಡ್ದಿತ್ತೆರ್ಡ thank you ದೇಪ ಯಾನ್ ತೂದುಪ್ಪೆ ಐಕೋಸ್ಕರ ಪಾಡೊಂದಿಲ್ಲ ಇತ್ತೆತ್ತುಂಡಲ ನೆಕ್ಸ್ಟ್ ಫ್ಯೂಚರ್ಡ್ ಏರ್ಲ ಒಂಜಿ ಎಡ್ಡೆ ಇಂಟ್ರೆಸ್ಟೆಡ್ ಅಗ್ರಿಕಲ್ಚರ್ ಬೇಸ್ಡ್ ಇಂಟ್ರೆಸ್ಟ್ ಇತ್ತಿನಕುಲು ಇತ್ತೆರ್ಡ ಅಕಲೆಗ್ ಒಂಜಿ ನಾಲೆಜಿಗ್ ಉಪ್ಪಾಡೊಂದು ಉಂದು ನಮ್ಮ ಮಜಾಲ್ ಪನ್ಪೆರ್ ಮಜಾಲ್ದ ಗುವೆಲ್ ಉಂದು ಮಜಾಲ್ ಪಂಡ ಕಂಡದ ಪುದರ್ ಉಂದು ತೋಟಲೆ ಮಾತ ನೀರು ಬುಡ್ಪುನ ಗುವೆಲ್ ಉಂದೆತ ನೀರು ಏತ್ ಕ್ಲೀನ್ ಉಂಡು ಅಂತ ತೂವೊಲಿ ನೀಲಿ ನೀಲಿ ಉಂಡು. ಒಂದು ಹ್ಯಾಕರ್ ಮೂವಿ ಶೂಟ್ ಆತಿನಂಚಿತ್ತಿನ ಒಂಜಿ ಪಂಪ್ ಸೆಡ್ ಸೆಟ್ ಭಾರಿ ಡೇಂಜರಸ್. ಭಾರಿ ಡೇಂಜರಸ್ ಪಂಪ್ ಸೆಟ್ ಮಸ್ತ್ ಓಲ್ಡ್ ಒಂಜಿ ರಿಪೇರಿ ಮಲ್ಪೊಡು ನೆನ್ನು ರಿಪೇರಿ ಮಲ್ಪರೆ ಮುಕ್ಕಾಲಿಜ್ಜಿ ಒಡೆ ಮಲ್ಪುಂಬಕ ಮೂಲು ಮಾತ ಒಂದು ಫುಲ್ ಹೊರರ್ ಲುಕ್ಕು ಪುಂಚ ಮಾತ ಬೈದು ಒಂದು ಪಂಪ್ ಸೆಡ್ ಲ ತೂವೊಲಿ ನಿಕುಲು. ಮೇ ಬಿ ವೀಡಿಯೋ ಇಷ್ಟ ಆವೊಂದು ಇಷ್ಟ ಆಂಡ ಮಾತ್ರ ತೂಲೆ ಇಷ್ಟ ಆಜಿಂಡ ಬುಡ್ಲೆ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ಇಷ್ಟ ಆಜಿಂಡ ಡಿಸ್ಲೈಕ್ ಮಲ್ಪುಲೆ ನಿಕಲ್ನ ಲೈಕ್ ಲೈಕ್ ಮಲ್ತನ ಒಂಚೂರು ಮೋಟಿವೇಶನ್ ಆಪುಂಡು ಡಿಸ್ಲೈಕ್ ಮಾತ್ರ ದಾದ ಆಪುಂಡು ದಾಲ ಕರ್ಮಲ ಆಪುಜಿ ಏತ್ ಡಿಸ್ಲೈಕ್ ಲ ಮಲ್ಪುಲೆ ಮಲ್ಪಾಡ I don't care. ಬಿತ್ತಾರೆ ಬಿತ್ತಾರೆ ಬಿತ್ತಾರೆ. ಕಂಡ ಬಿತ್ತು ಒಂದು ನಮ್ಮ ಪಂಡ ಗರಡಿಗೆ ಸಂಬಂಧಪಟ್ಟಿನ ಕಂಡ ಶೇ ಮೊಕಲ ಸಾಂಗ್ ಡಾಯ್ಜಿ ಮಾರೆ ಹೆಂಗದಲ್ಲ ಪಾತೆರ್ಕ ಬಂಡ ಮೊಕಲ್ನ ಒಂಜಿ ಜೋರು ಡಿ ಜೆ ಸಾಂಗ್ ಉಂಡು ಅವೇ ಬಂಗಾತಂದು ಒಂದು ಬಿತ್ತು ಮುಂಗೆ ಬರ್ಪುನ ದೀಪ ನಿಂಚ ಬಣ್ಣಗ ಸಮ ನುಂಗ ಅದಿವೋ ನಮ್ಮ ಪಂಡ ಕೇ ಕೊಯ್ದಾಯ್ ಬಕ್ಕ ಅಲ್ತು ಬಕ್ಕೊಂದೇನು ದೊಂಬು ನುಂಗಾವಡು ಒಂಜಿ ವಾರ ಏಳು ದೊಂಬುಗು ಅಲ್ತು ಬಕ್ಕ ಕಟ ದೀವೋಡು ಅಲ್ತು ಬಕ್ಕ ಓ ಶಿಟ್ ಅಲ್ ಬರ್ಸಾತಂದು ಅಲ್ತು ಬಕ್ಕ ನೀರು ಹಿಡ್ದಿವೋಡು ಒಂಜಿ ದಿನ ನೀರು ಹಿಡ್ದಿಂದ ಪದಮರಡೆ ಓಕೆ ಒಂದೇನು ಬಣ್ಣಗ ಒಂದೊಂಜಿ ಪಂಡ ಒಂಜಿ ಗರಡಿದ ಕಂಡ ಅಂಚಾದು ಗರಡಿದ ಮತ ಗಂಧ ಪಾರ್ದು ದೀದು ಕೈಮಿಗಿದ್ದು ಬಕ್ಕ ಬಿತ್ತಾರೆ ಅಂಚಾದ ಮಲ್ದಿನ ಬಕ್ಕ ಹೆಂಗೆ ಆ ಕಡೆ ಅಂದಿನ ಬಿತ್ತದ ಬನೊಂದಿತ್ತೆ ವೈಟ್ ಒಂದು ಬಿತ್ತು ಎಂಚಾಲ್ಪ ಮನೊಂದಿತ್ತೆ ಮೂಲು ವಿಷಯನ ಬನ್ನಗ ಅಚಾನಕ್ ಅದು ಬರ್ಸಾತಂದು ಕೊಡಲ ಕಂದಿಜ್ಜಿ ದೊಂಬಿತ್ತಿನ ತೂದು ಅಂಚ ಒಂಜಿ ಮೂಲು ಗೋಣಿ ತಿಕ್ಕನ ಏನ್ ಪಾಡೊಂದುಲ್ಲೆ ಅವೇ ಬಿತ್ತುನು ರಡ್ಡು ದಿನ ದುಂಬು ನೀರು ಹಿಡ್ದಿವೋಡು ಎಸ್ ರಡ್ಡು ದಿನ ದುಂಬು ನೀರು ಹಿಡ್ದಿದ್ದು ಮನದಾನಿ ದೆಪ್ಪೋಡು ದೆತ್ತದು ಫುಲ್ಲು ಟೈಟ್ ಮಲ್ತು ಕಟ್ಟದಿವೋಡು ಕಟ್ಟದಿಂದ ಅದಕ್ಕಿಂಚ ಮುಂಗೆ ಆರ್ಪುಂಡು ಒಂದು ಉಂದೆತ ಬಗ್ಗೆ ಹೆಚ್ಚಿನಗಲೆ ಗೊತ್ತುಜ್ಜಿ ನಿಕುಲು ಎಂದಾರು ಒಂದು ಏನ ಬಾರ್ ಬಂಡದಲ್ಲ easy agriculture is very easy ಇಂದು ಆ್ಯಕ್ಚುಲಿ ಉಂದೆತ್ತ ಉಂದೆಟ್ಟ ಮಸ್ತ್ ವರ್ಕ್ ಉಂಡು ವರ್ಕ್ ಮಲ್ದಿನಗಲೆ ಮಾತ್ರ ಗೊತ್ತು ಪಂಡ ಅವು ಮಸ್ತ್ ಪ್ರೊಸೆಸ್ ಉಂಡು ಇತ್ತೆ ಅವು ಅಂಚ ಮಲ್ತಿನ ಬಿತ್ತು ಮುನಿ ಬತ್ತಿಜಿಂಡ ಬಿತ್ತು ದೀನ ಫುಲ್ ವೇಸ್ಟ್ ಕೆಲವರು ಬಿತ್ತು ಬರ್ಪುಜಿ ವೆದರ್ ಹೆಚ್ಚು ಕಮ್ಮಿ ಅಂಡ ಇಜಿಂಡ ನುಂಗು ದಿನ ಸಮಾಜದಿಂದ ಬಿತ್ತು ಬರ್ಪುಜಿ ಅಜಬಾತ ಅಂಡ ಒಂದೊಂಜಿ ನಿಕಲೆಗ್ ಇನ್ಫಾರ್ಮೇಷನ್ ತಿಕ್ಕಿನಂಚ ಒಂದು ಎನ್ನುವೆ ಗೊತ್ತಿಜ್ಜಿ ಬೊಕ ಎಂಕ್ ಆ್ಯಕ್ಚುಲಿ ಮೂಲು ಪಾತೆರ ಏರ ಸಮಸ್ಯೆ ಪಂಡ ಏನ ಟ್ಯಾಕ್ಟರ್ದ ಏನ ಒಂಜಿ ಸೌಂಡ್ ಜೋರು ಬೊಬ್ಬೆ ಉಂಡು ಬೊಕ್ಕ ಒರಿಯೇ ಉಲ್ಲೆ ಬೊಕ್ಕ ಮೂಲು ಒಂಜಿ ರಡ್ಡ್ ಮೂಜಿ ಜನ ಏನನೆ ತೂವೊಂದುಲ್ಲೆರ್ ಇಂಬೇನ ಮರ್ಲೇರ್ನಂಚ ಪಾತೆರೊಂದುಲ್ಲೆ ಅಂಚಾದ್ ಪಾತೆರ ಆವೊಂದಿಜ್ಜಿ ಸಾರಿ ಉಂದೆತ ಬಗ್ಗೆ ನನೊರ ಪ್ರೊಫೆಷ್ನಲ್ ಆದ್ ಇನ್ಫಾರ್ಮೇಷನ್ ಕೊರ್ಪೆ ನಮ್ಮ ಜವನೆರ್ ಉಪ್ಪುನ ನನೊರ ಫುಲ್ ಪ್ರೊಫೆಷ್ನಲ್ ಆದ್ ಇನ್ಫಾರ್ಮೇಷನ್ ಕೊರ್ಪೆ ಅವು ಗ್ಯಾರಂಟಿ. ಕೆಲವು ಕಂಡೋಲೆ ಮತ್ತೊಂದು ಬಾರೆ ಪಾಡ್ನ ಪಂದ್ ಕ್ರಮ ಉಂಡು. ಈ ಕಂಡೊಗು ಅವು ಇಜ್ಜಿ. ಉಂದೆರ್ದ್ ಮಸ್ತ್ ಮಲ್ಲ ಮಲ್ಲ ಕಂಡೊಲು ಉಪ್ಪುವ ಐಕಲೆ ಬಾರೆ ಪಾಡ್ನ ಒಂಜಿ ಕ್ರಮ. ಅವು ಐತ ಬಗ್ಗೆ ಎಂಕ್ ಜಾಸ್ತಿ ಇನ್ಫಾರ್ಮೇಶನ್ ಗೊತ್ತಿಜ್ಜಿ. ಯಾನೊಂಜಿ ನಿಕಲೆಗ್ ಇನ್ಫಾರ್ಮೇಶನ್ ಗುಪ್ಪಡ್ ಪನ್ನಿ. ಒಂಜಿ ಬಾರೆ ಪಾಡ್ನ ಕಂಡ ಉಪ್ಪುಂಡು. ಬೊಕ್ಕ ಕೆಲವು ಉಪ್ಪುಂಡು ಕೊಳಕೆದ ಕಂಡ ಅಂದ್. ಅವು ಇತ್ತೆ ಮಲ್ಪುಜೆರ್ ಪಂಡ ಅಲ್ ಮಸ್ತ್ ನೀರು ಉಪ್ಪುಂಡು. ಅವು ಮರಿಯಲ ಮುಗಿದ್ ಒಂಜಿ ನವೆಂಬರ್ ಟೈಮ್ ಡ್ ಮಲ್ಪುನು. ನವೆಂಬರ್ ಅಂದ್ ನವೆಂಬರ್ ಟೈಮ್ ಡ್ ಮಲ್ಪುನ ಕಂಡ ಅವು ಮಾತ. ಬರ್ಸ ಮಾರೆ ಪನಂದೆ ಬತ್ತಿನಿ. ಮುಗಾಲಿ ಉಪ್ಪನ್ನ ತೂದು ಯಾನ್ ಕೊಡೆ ಪತೊನಂದೆ ಬೈದಿನಿ. ಅಲ್ತುರ್ದು ನಮ್ಮ ಇಲ್ಲರ್ದು ಇಡೆ ಬರ್ರೆನೆ ಸುಮಾರು ದೂರ ಉಂಡು. ಬೊಕ ಉಂದು ಬಿತ್ತುನಲ ಅಂಚನೆ ಬರ್ಸ ಮಾತ ಇಜ್ಜಿಂಡ ಲಾಯ್ಕ್. ಬರ್ಸ ಇತ್ತಿನ ಇಂಚ ಪನಿ ಪನಿ ಬೂರುಂಡು. ಅದ ಪಂಡ ಬಿತ್ತರೆ ಗೊತ್ತಾಪುಜಿ. ಒಲ್ಪ ಬಿತ್ತೊಡುಂದು ಮೇರ್ ಬಿತ್ತೊಂದುಲ್ಲೆರ್. ಯಾನ್ಲ ಬಿತ್ತುವೆ ಮಲ್ಲ ಮಲ್ಲ ಕಂಡೊಲು ಏನತ್ತು ಕಿನ್ನ ಕಿನ್ನ ಕಂಡೊಲೆ ಮಾತ್ರ. ಯಾನ್ ಬಿತ್ತಿನ ಸಾರಿ ಯಾನ್ ಬಿತ್ತಿನ ವೀಡಿಯೋ ಬೋಡಂಡ ನೆಕ್ಸ್ಟ್ ವೀಡಿಯೋ ಮಿನಿ ತೋಪವೆ. ಏರ್ಲ ಮುಲ್ ಇತ್ತೆರ್ಡ ಜಿಂಡ ವೀಡಿಯೋ ದಪ್ಪರೆ ಆಪುಜಿ ಟ್ರೈ ಮಲ್ಪೆ. ಓಕೆ.